ಗಸಿತ ಗಮ್ಮತ್ತುಂಟು ಮತ್ತೆ ಪಿದಾಯ್ಕೋದೊಂದು ನೇಲ್ ಏನೋ ನೇಲಾದ ಜೋಕ್ ಎಂಚ ಉಲಾಡ್ ಬಿಡುದು ಹೆಂಗೆ ಪಿದಾಯ್ಡು ಇತ್ತನಿಗಳು ಏಪಲ ಪ್ರ್ಯಾಂಕ್ ಮಾಡ್ಕೊಂಡು ಅಂತಾರದ ಇತ್ತಂಜಿ ಪ್ರ್ಯಾಂಕ್ ತುಲೇಸಿ ಎಂಚೋಡು ಒಂದು ನಮ್ಮ ಕೊಟ್ಯ ನಾನು ಕೊಟ್ಟೆ ಹೊಡ್ತ ಪಿದಾಯಿ ಹೋಗಲ್ಲ Run. It's serious. Enja. Guys, this is Enja prank. You know, why is it not? ಅಯ್ಯೋ ದೇವರೇ ಅಪ್ಪ ರಿಯಾಕ್ಷನ್ ಇತ್ತು ಮಾರೆ ಯಾರು ಸುರುಗೆ ಮುಖ್ಯಲ್ದಿ ಪ್ರ್ಯಾಂಕ್ ನಮ್ಮ ಇಂಚ ಪ್ರ್ಯಾಂಕ್ ಇರ ಪ್ರ್ಯಾಂಕ್ ಮಲ್ ಪೂಜೆ ಅವನಂತದ್ದು ಇಂಚ ಪ್ರ್ಯಾಂಕ್ ಗಂಡನ ಖತರ್ನಾಕ್ ಓಡ್ದು ದಿಗಿರಿ ಪೋಟಿ ಹಿಡ್ಕೊಲ್ನು ನೈಲಾಡ್ ಮಲ್ಪ ನೈಲಾಡ್ ಮಲ್ಪು ಲೈಕ್ ಬಂದಿರ್ದು ಭಾರಿ ಸೋಕುಡಿ ಬಿದಾಯ ಕೂತಂದು ಭಾರಿ ಧೈರ್ಯ ರಾಜ್ ಜೋಕನೆ ಮುಡ್ದು ಲೈಡ್ ಇಕ್ಕೇ ಬತ್ತೀನಿ ಎಂಜಿಗೆ ಪ್ರ್ಯಾಂಕ್ ಎಂತ ಮಲ್ಪ ಇತ್ತನದ ಈಗ ಪ್ರ್ಯಾಂಕ್ ಮಲ್ಪ ಅಯ್ಯೋ ದೇವ್ರ ಯಾರು ವೀಡಿಯೋ ಇತ್ತು ನೋಡಿ ಯಾರು ಬಲ್ತಂಬರ್ತೀನಿ ಗಮ್ಮ